ದುಬೈ ಈತನೆಟ ಓಲಾ ಒಂದಿನ ಏರ್ಲಾ ಒಂದಿನ ದುಬೈ ಗಾದೆ ಕೋಪೆ ತುರಿದಿನ ಕುಸಾಲ್ದ ಎಗ್ಗೆನು ಬಲೆ ತಿಳಿಪಾಲೆ ಲೇಸ್ ಕಾಪುದ ಪ್ರಶಂಸಾ ಕೂಟೊಡ್ದು ಮುರಿದು ಬರ್ರಂಡು ನಮ್ಮ ಪರ್ಬೋಡು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಡಿಸೆಂಬರ್ 12 ತಾರೀಕಿಗೆ ಬಲೆ ತಿಳಿಪಾಲೆ ತುಳು ಪರ್ಬೋಡು ನಡಪರೌಂಡು ಬಲೆ ತಿಳಿಪುಲೆ ಕೇನ್ ಪ್ರಾಪರ್ಟೀಸ್ ಕುಡಲ ತೆಲುಪುಗ ಎಸ್ಎಲ್ ರಡ್ಡೆತ್ತ ಈ ಸಂಚಿಕೆ ನಿಗಲಿನ ಮಾತೆಲ್ಲ ಮೋಕ್ಯದ ಓಡಾಡಿದುಕೊಂಡೊಂದಲೆ ಸೆರನಿಟಿ ಬೊಕ್ಕ ನಿಲಯ ಪಂಪಿನ ರಡ್ಡಿ ಯೋಜನೆದ ಹೊರಟು ಪ್ರತಿಯೊಂದು ನರಮನೆಗಳ ಎಂಚಿದ್ರ ಇಲ್ಲು ಬೋಡ ಅಂಚಿತ್ತಿನ ಪೊರ್ಲ ಗಂಟೆದ ಇಲ್ಲು ಬದುಕನಗಳು ಕೊರೊಂದೊಲ್ಲೇರು ಉಡುಪಿ ಅಂಚನೆ ಮಣಿಪಾಲಡಕಲ್ನ ಯೋಜನೆಲುಂಡು ಅಕಲಿಗೆ ಸುರುಕಾದು ಸೊಲ್ಮೆ ಸಂದಾದು ಐತೆ ಒಟ್ಟು ಸಹಕಾರ ಮಲ್ತೊಂದು ಪುನಃ JPS ಇನ್ಫ್ರಾ ಡೆವಲಪರ್ಸ್ ಪರ್ಯಾವ ಅತ್ತಂದಂಡ ಸಿಟಾಡೆಲ್ ಡೆವಲಪರ್ಸ್ ಪರ್ಯಾವ ಅತ್ತಂದಂಡ ತಂಡೂಲ್ ರೈಸ್ ನಮ್ಮ ರೈತ ಬಂಧು ಮಕ್ಕಳ ಉತ್ಪನ್ನ ಅಂಚನೆ ಸನ್ ಪ್ರೀಮಿಯಂ ಸನ್ ಪ್ಯೂರ್ ಆಯಿಲ್ ಮಕ್ಕಳಿಗೆಲ್ಲ ಸೊಲ್ಮೆ ಸಂದಾದೆ ಮಾತ ಒತ್ತು ಸಹಕಾರ ಕೊಡ್ತೀನಿ ಕಲೆ ನೆನವರಿಕೆ ಮಲ್ತೊಂದು ಪೂಜ್ಯ ಸ್ವಾಮಿಲಿನ ಕಾರ ಮುದಲಿಗೆ ಸಾರ ಸಾರ ಸೊಲ್ಮೆನ ಸಂದಾದ ತೀರ್ಪುಗಾರರಾಯನ ವಿಜಯನಾಥ್ ವಿಠಲ್ ಶೆಟ್ಟರಂಚನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರನ್ನ ಮಾತೇನ ಪರವಾದ ಮೋಕೆ ಎದುಕೊಂಡು ಕಲಾಭಿಮಾನ ಎಲ್ಲ ನಿಕಲಿನ ಎದುಕೊಂಡು ಈ ಲೇಸಕ್ಕೆ ನಿಕಲಿನ ಕೊಡ್ರೆ ಎದುಕೊಂಡಲ್ಲ ಬಂದುಲೆ ಒಂಜಿ ಕಡೆಟ್ಟು ಕುಡಲ ತೆಲುಪುಗ ಎಸ್ಎಲ್ ರಡ್ಡು ಪಂತ ನಡತೊಂದುಂಡು ಐತ ಒಟ್ಟುಗು ಪರಮ ಪೂಜ್ಯ ಶೀರೂರು ಸ್ವಾಮಿಲ ಮುತಾಲಿಕೇಟ್ ನಡಪುನ ಈ ಪಂತುಡು ಎನನ್ ತೆಲಿಪಾಲೆ ಪಂಪಿನ ಪಂತೊಲ್ಲಾರ್ ನಡಪ ಒಂದುಲೇರು ಸುರುತೆ ನಮದು 25,000 ರಡ್ಡನೆ ನಮದು 15,000 ಅಂಚನೆ ಮೂಜನೆ ನಮದು 10,000 ಆ ಒಂಜಿ ಇನಾಮುಲ್ಲ 6 ಕೊನೊಂದುಲೇರು ಸುಮಾರು ಜನತ ಸಹಕಾರ ಉಂಡು ಐತ ಒಟ್ಟುಗು ಉಡುಪು ನಡಪುನ ಈ ಪಂತುಡು ಶಶಿಕಲಾ ಮೊಕಲ್ನ ಮಲ್ಲ ಮಟ್ಟದ ಸಹಕಾರ ಉಂಡು ಶಾಮ್ಯಾನ ಒಪ್ಪರ್ಯಾವು ಅತಂದಂಡ ಸೊರ ಬೊಲ್ಪುದ ಮಾತ ವ್ಯವಸ್ಥೆ ಮಲ್ದೇರು ಅಕಲೆಲ್ಲ ಸೊಲ್ಮೆ ಸಂದಾದು ಬಂದುಲೆ ಇತ್ತೆ ನಮ್ಮ ದುಂಬದಿ ಕಡೆ ಬರ್ರ ಒಲ್ಲೆರು ಕೊಡರ ರಡ್ಡನೆ ಸುತ್ತದ ಪಂತೋಡು ಅರುಣ್ BC ರೋಡ್ ಮೇರ್ನ ಮುತಾಲಿಕದ ಹರಿಣಿ ಕಲಾವಿದರು ಒಂಜಿ ಆಸ್ಪತ್ರೆಗೆ ಪೋಣ ನನ್ನ ವೈದ್ಯರು ಬೊಕ್ಕ ಶುಶ್ರೂಷೆ ಮಲ್ಪೊಂಚಿತ್ತಿನ ದಾದಿ ನಮ್ಮ ದಾದನ್ ಬನ ನರ್ಸ್ ಮಕ್ಕಳ ನಡುಟು ಎಂಚ ಕುಸಲ್ ಬರ್ಪುಡು ಎದು ತೂಕ ಎದು ಕೊನ್ಗ ಇಕ್ಕೈಟ್ ಆಟದ ಹೊರಟು ಹರಿಣಿ ಕಲಾವಿದರು BC ರೋಡ್ ಅತಿ ಆನೋಲೆಗೆ ದಾನ ಹಾಪುಂಡು ಪೊನ್ನನ್ ತುಯಿ ಬೆಟ್ಟಿಗೆ ದಾದ ಮರಲೆ ಸುರು ಹಾಪುಂಡು ಗೊತ್ತಾಗ ಅದಾತು ಒಂಜಿ ಪೊರ್ಲ ಕಂಟದ ಪೊನ್ನಂಚಂಡ ಬದುಕೇರೆ ಸಾಧ್ಯನೇ ಇಜ್ಜ ಅದೇ ಓಡಿಬಿಟ್ಟ ಆನಲೊಂಜಿ ಸೆಟ್ ಮಲ್ಪುನ ಅವಸ್ಥೆ ತುಂಡ ಪೊನ್ನುಲೇನು ಅದು ಆನಲೇನು ದೂರದ ದಾಲ ಪ್ರಯೋಜನ ಇಜ್ಜಿ ಮುಲ್ತ ಹಾಸ್ಪಿಟಲ್ದವ್ರಿಗೆ ಡಾಕ್ಟ್ರುಲ್ಲಿ ಬಾಜಿ ಪೊನ್ನ ಮರ್ಲೆ ಅದು ಪಿಲ್ಲರೇ ಸಮಜ್ಜಿಗೆ ಬೊಕ್ಕ ಬಿಲ್ಡಿಂಗ್ ಸಮಪ್ಪ ಅದು ಓಡೆ ಮುಟ್ಟ ಬಣ್ಣ ಒಂಜಿ ಸೆಕ್ಯೂರಿಟಿ ದೇ ಪಾಪ ಆಸೆತ ಆ ಇಂಜಿ ಸೆಟ್ ಮಲ್ಪುನ ಅವಸ್ಥೆ ತೂಡು ಪೊನ್ನುಲೇನು ಮತ್ತ ಯಾನು ಗುಲಾಬಿ ಕೊರ್ಪುನ ಅಣ್ಣಲ್ಲ ತೂತೆ ಆಯ್ ಬೀಡ ಬೋಡಕ್ಕೆ ಇನ್ನು ಬೀಡ ಅದು ಬೀಡ ಸನ್ನಿ ಮಿರಾಡು ಆನ ಕಿಸೆಟ್ ಮದು ನವೇನು ಬೋಡಕ್ಕೆ ಎಂಜೆ ಅತ ಬೀಡ ತಿನ್ನ ಕೂಲಿ ಮತ ಕೆಂಪ ಪಿನತಿ ನಿಕ್ಲೆ ಗಂಜಿ ಫನ್ ಫ್ಯಾನ್ ಇಡೀ ಇಂಡಿಯಾ ಬುಡಿ ಇಡೀ ವರ್ಲ್ಡ್ ಪೊರ್ಲ ಕಂಟದ ಪೊನ್ನುಲ್ ಪಂಡ ರಡೇ ಜನ ಒಂಜಿ ಐಶ್ವರ್ಯ ರೈ ಬೊಕೊಂಜಿ ಯಾನು ದಾಯ್ ತಿಳಿಪುನು ಐಶ್ವರ್ಯ ರೈಲ ಪೊರ್ಲುಲ್ಲಾಲು ಅದು ಮುಲ್ತ ಪೇಷಂಟ್ ಓಡೆ ಸೈದಿ ಆಯ್ ಸತಾ ಪೊನ್ನು ಮರ್ಲೆ ಬಾಸೆ ಕೆಟ್ಟಿನ ಓಲ್ಲೆಮ್ಮೆ ನಿಕ್ಕು ಒರಿಯೇ ಪಾರವಲ್ಲಿ ಪಂಚಿನ ತೇನ್ ಫೋನಾಗ ರಡ್ ಜನ ಪೋಡಿಯಾ ಮೇಡಮ್ ಓ ನೆಕ್ಕು ಒರಿಯೇ ಪೋಪುನಿ ರಡ್ ಜನ ಪೋಪಿನ ಬೇತನೆ ಉಂಡು ಯಾನ್ ಅಂಚ ಬಂಡೆನಾ ರಡ್ ಜನ ಬಂಡ ಈ ಮತಿ ತತ್ತದು ಮಿನ್ನಿ ಬೂರ್ನ ಒಕ್ಕಡೆ ಎಂಕಲ ಮಿತ್ತ ಅಪಾದ ಬೂರ್ನು ಪೇಷಂಟ್ ಸಮ ಕಟ್ಟು ತೂತಿ ಜೇರಿಂದು ಯಾನ್ ಏರ್ ಕೇಂಡಲ ಪನ್ಪೆ ಎಂಜಿನಂದೆ ಈರೆ ನನ್ನ ಸಮ ತೂತಾರ ಏ ಪಯ ಮುರನೆ ನನ್ನ ಮೀ ಪತಿ ಜರ ನಿಕುಲು ಪೇಷಂಟ್ ನಕಲು ಏಪಲ ಎಂಕ್ಲೆ ಜೋಕುಲ್ ಲೆಕ್ಕ ಈ ಅನ್ನ ಬಾಲೆ ಯಾನ್ ನಿನ್ನ ಅಪ್ಪೆ
ಮರ್ದುಂಡು ಮೇ ಪೊನ್ನ ಮರ್ಲ ನಕ್ಲಿಗೆ ಎನ್ನಲ ಮರ್ದುಂಡು ಇತ್ತೆ ಬಲ ಒಂದು ಜೋಗುಲ ಮೂಲು ಪೋಕುಲವಾಯ್ತು ನಾನು ಒರಿಯನೆ ಮರ್ಲನ್ನು ತೂದುಕುಳ್ಳುನ ಬೇಲತ್ತು ಎಂಗ್ಲಗೆ ಈ ಹಾಸ್ಪಿಟಲ್ ಮಸ್ತ್ ಪೇಷಂಟ್ ನಕಲು ಉಳ್ಳೇರು ಡಾಕ್ಟರ್ ಬಂತೀರು ಮತ್ತಿ ತಪ್ಪದು ಇನ್ನಿ ನಾನು ಆಪರೇಷನ್ ಥಿಯೇಟರ್ಲೆ ತೊಮರ್ರೆ ಕುಲ್ಲವಲು ಮೇಡಮ್ ಇನ್ನಿ ಕೆಂಪುದಾನೆ ಎಂಜನೆ ಅಂಜಾತ ಡಾಕ್ಟರ್ ಬಂತೇರು ಕೆಂಪುದ ಮಾತ್ರೆ ಪವರ್ ಜಾಸ್ತಿ ಐಕ್ ಮಂಜಲ್ಲ ಮಾತ್ರೆ ಬಂತೇರು ವಾಸೆ ಕೆಟ್ಟಿನ ಅಂಚನ ಯಾನ್ ಬೇತೀನಿ ನೀನು ಅಂದು ಕೆಂಪುದಾನೆ ഹലോ ഓ ഈര ദാദി ദേ ഈരണ്ട പാത്തിര വള്ളി എനിക്ക് കോടിത ബീനിനെ പോച്ചിജി അതീർദായ ആത്ത് ഫോർസ് മൽച്ചിൽ എനിക്ക് അതത്ത് ഭാസി ചെന്ന ഈര് എനിക്ക് ഏത്ത് ബംഗാത്തിന് കൊത്തുന്നെ പൊക്കാര അത് നിക്കലിക ആനുലേക്ക് സുലാഭ പൊണ്ണുള്ള മങ്ങ പൊണ്ണുലേക്ക് ಗೊತ್ತಪ್ಪ ನಾನು ಮೀನಿ ಅಂಚ ಫೋರ್ಸ್ ಮಲ್ಪೋಡು ಎಂಕ್ ಇತ್ತಲೆ ಬೇನೆ ಪೋತಿಜಿ ಗೊತ್ತುಂಡೆ ನಮಗೆ ಫೋನಿಲೆ ಬಾಸಗೆಟ್ಟಿನ ಮೇಡಮ್ ದಾದ ಬಂಗಾಯಿನಿ ಏತ ಬಂಗಾತನ ಗೊತ್ತುಂಡೆ ಈ ದಾದ ಕಡೆಗೆ ಏನು ಫೋರ್ಸ್ ಮಲ್ತು ಪೊಗ್ಗಾಯಿನಿ ದಾದ ಕಾಜಿ ಪಾಡ್ರೆ ಕೋಡೆ ಗೌರಿ ಪೂಜೆತಿ ಎನ್ನ ಮಾಮಿನ ಮಗನ ಒತ್ತಾಯ ಆ ಕಪ್ಪುದ ಕಾಜಿನ ಪಾಡ್ಲೆ ಪಾಡು ಅವು ಪೊಗ್ಗುಂಡ ಇತೇ ಮಲ್ಲ ಕಾಜಿ ಎನ್ನ ಕೈ ಮಲ್ಲ ಇಜ್ಜ ಕಡೆಗೆ ಅಂದ್ ಸಾಬುನ್ ನೀರು ಪಾಡ್ದಿಂಚ ಪೊಗ್ಗಾಯಿ ಗೌರಿ ಪೂಜೆ ಈ ಗೌರಿ ಪೂಜೆ ಬಣ್ಣದ ಅದೇ ಗೌರಿ ಪೂಜೆ ಅವು ಚೌತಿ ದಪ್ಪಗ ಪೊಣ್ಣುಲ್ ಮಲ್ಪುನ ಪೂಜೆ ಅವು ಗೌರಿ ಪೂಜೆ ಪೊಣ್ಣುಲ ಮಲ್ಪುನ ಪೂಜೆ ಗೌರಿ ಪೂಜೆ ಅವಾಗ ಆಣುಲೆಗ ಪೂಜೆ ಇಜ್ಜ ಉಂಡಪ್ಪ ಓಹ್ ಬೋರಿ ಪೂಜೆ ಮೇಡಮ್ ഞാൻ ഇവിടെ കേന്ദ്ര ಬೇಜಾರ ಪೆರಲಿ ಇರ್ ದಿನತ್ತ 24 ಗಂಟೆ ಹಾಸ್ಪಿಟಲ್ ಲೇ ಪೋರತ ಆ ಜ್ವರ ತಕಲ್ ನಡುಕೆ ಶೀತ ತಕಲ್ ನಡುಕೆ ಬಗ ಪಿನೇದ ಕಮ್ಮೆಲಕೆ ಏನಂದು ಹಾಸ್ಪಿಟಲ್ ಲೇ ಪೋರತ ನಿಕ್ಲಗ ಬೇಲೆ ಬೊಡಿಯುಜ ಎಂಚಿನ ಮಾತಿರ್ನಿ ಎಂಜಿನ ಮಾತಿರ್ ಎಂಕುಲು ಏರ್ಲ ನೇನು ಬೇಲೆ ನೆನ್ನದಿ ಜವ ಎಂಕುಲು ಡಾಕ್ಟರ್ ನಕಲಾಡು ನರ್ಸ್ ನಕಲಾಡು ನು ಮಲ್ಪುನ ಒಂಜಿ ದೇಶಕ್ಕೆ ಬೋಡದು ಕೊರ್ಪುನ ಒಂಜಿ ಸೇವೆ ಎಂಕುಲು ಮಾತಿರ್ಲ ಎಂಕಲ ಅಣ್ಣ ಮೆಗ್ಗೆ ನಕಲಕ ಅಕಲು ಮಾತಿರ್ನಲ್ಲ ಆರೋಗ್ಯ ಎಡ್ಡೆಡು ಪೊಡು ಅನ್ಪುನ ಒಂಜಿ ಎಲ್ಯ ಸೇವೆ ಎಂಕಲ್ ಅಂಚಿನೆ ಇಂಡಿಯಾದ ಬಾರ್ಡರ್ಡ್ ಮಿಲಿಟರಿ ದಕಲು ಆ ನಮನೆ ಸೇವೆ ಮಲ್ತೊಂದುಲ್ಲೇರು ಅಕುಲ್ ಅಕಲ ಸೇವೆನು ಬೇಲೆ ಪಂಡದು ಎನ್ನದು ಎಂಕ್ಲೆಗ್ ಬೇಲೆ ಬೊರ್ಚಿ ಪಂಡದು ಊರುಡು ಬತ್ತದು ಬೊಡೆದಿ ಜೋಕಲ್ನೊಟ್ಟಿಗೆ ಆರಾಮ್ಸೆ ಎತ್ತುದುಂಡ ನಮ್ಮ ಹಿಂದೂಸ್ತಾನ ಏಪನೆ ಪಾಕಿಸ್ತಾನ ಆತು ಐಕೆ ಐಕೆ ವನ್ಪಿನಿ ಮಾತಿರ್ಲ ಡಾಕ್ಟರ್ ನಕಲಾಲಿ ನರ್ಸ್ ನಕಲಾಲಿ ಅಪಗಣ ಪೇಷಂಟ್ ನಕಲು ಏರ್ಲ ಇಜ್ಜಾರಾ ಉಳ್ಳರೆ ಈದಾದ ಮರದ ಹಚ್ಚಿದ ಪಿರೋಡು ನಾಯಿ ಬತ್ತಲೆಗ ಬರೋದಿಲ್ಲ ಹಕ್ಕರುತ್ತದೆ. Where are you go? Network follows. ಹಲೋ ಅನ್ನಂದೆ ಯಾನ್ ಡಾಕ್ಟರ್ ಜಿಮ್ಮಿ ಪಾತೇರ್ನಿ ಜಿಮ್ಮಿ ಎಂಗ್ಲಿಲ್ಲದ ನಾಯ್ದ ಬುದಲ್ಲ ಜಿಮ್ಮಿ ಎಂದು Stop it. ದೋ ದೋ ದೊರೆಪ್ಪ ಎಂಗ್ಲು ಪಾತಲ್ಲ ಡಾಕ್ಟ್ರೆ ಎಂಚ ಸಂಕರಣನ ಪುಳ್ಳಿ ಪೆನ್ನೆ ನಿಂಗಡ ಚ ಚ ಚ ನಿಕ್ಲಿ ಏರ್ಲೆ ಟೆನ್ಷನ್ ಹೋಗ್ಬೋಚಿ ಅನ್ನಂದ್ ಯಾನ್ ಇತ್ತ ಬರ್ಪೆ ಡಾಕ್ಟರ್ ಅದು ಬಂದಿಲ್ಲ ಯಾನ್ ಇತ್ತ ಬರ್ಪೆ ಅನ್ನಂದ್ ನಂಗೆ ಮಾತಿರ್ಲ ದೇವರುಳ್ಳೇರಿ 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 ಓಂ ನಮಃ ಶಿವಾಯ ಯಾನ್ ದಾದ ಬಾರಿ ಬ್ರಹ್ಮಾರ್ಪಣ ಕೊಟ್ಬಿಡ ಕೈ ತಪ್ಪದೆ ಸಿಸ್ಟರ್ ಸಂಕರಣನ ಪುಳ್ಳಿ ಪೆನ್ನು ನಿಂಗದಕ್ಕೆ ಮಾತ್ರ ಟೆನ್ಷನ್ ಉಳ್ಳೇರಿ ಈತ ದಾದ ಮಲ್ಪಣ ಗೊತ್ತಾ ಒಂದಿಚ್ಚಿ ಡಾಕ್ಟ್ರೆ ಈತ ಸಂಕರನ್ನ ಪುಳ್ಳಿ ಪೆನ್ನು ನಿಂಗದ ಐಕ ಮಾತಿರ್ಲ ಟೆನ್ಷನ್ ಉಳ್ಳೇರ ಅಕುಲ್ ದಾಯ ಆತ್ಲ ಟೆನ್ಷನ್ ನಮ್ಮ ಪೋಯಿನೇಟ ಪೆನ್ಸಿಲ್ಡ್ ಬರೆಯಾಡು ಅದೇ ಈಲ ಒಂಜಿ ಸಿಸ್ಟರಾ ಸಿಸ್ಟರ್ ಅತ್ತಿ ಈ ಕಾಂಪರಿ ಸೂಪರ್ ಕುಲುಮೆ ನಪ್ಪರ್ ಅಬೇಬೆ ಅಬೇಬೆ ಯಾರೋ ಬಾತರಲ್ಲಿ ಬುಡ್ಲೆ
ಅವು ಏರು ಪಾತೇರ್ನಿ ಅವು ಪಾತೇರ್ನ ಅತ್ತವು ಅವು ಐತಾದ್ಗೆ ಹೋಯ್ನಿ ಒಬ್ಬರ ಸೈಡ್ ಸಿಸ್ಟರ್ ಸುರುಮಲ್ಪ ಗೊತ್ತಾ ಆ ತಾರೆ ಕೋಡಿದಾನೆ ಬೇನೆಂಡಿಗೆ ಕಾಜಿ ಕಾಜಿ ಅವನ ಕೇಂದ್ರ ಮನೆ ಬರಲೇ ಸಿಸ್ಟರ್ ಸುರುಮಲ್ಪ ಗೊತ್ತಾ दादी डॉक्टर नोटी ಅಲ್ಲ ಅವಸ್ಥೆ ತುಲ್ಲ ಯಾನು ಮೋಲ್ಡ ಪಾತರ್ನಿ ಅಲೆಗ್ಲಾದ ಅಪ್ಪನಿ ಅವ ಎಣ್ಣ ಇಲ್ಲ ಅಂಚೇನಿ ಎಣ್ಣ ಇಲ್ಲ ಅಂಚೇನಿ ಡಾಕ್ಟ್ರೆ ನಡುತ್ತಾಲ್ದ ಸುಚ್ಚಿ ಬಣ್ಣ ಬೆಂದಿರ್ದ ಒತ್ತು ನೀ ಈ ಪೇಷಂಟ್ ಈ ಕಸಂಟ್ ಈ ಪಾತ್ರೆಯಲ್ಲಿ ಮಣಿಪಲ್ಕೊಳ್ಳೋಡು ಅದ ಸಿಸ್ಟರ್ ಮೇನ ಅವಸ್ಥೆಯಲ್ಲಿ ಮೇ ಲಾಸ್ಟ್ ಟೈಮ್ ನಮ್ಮ ಹಾಸ್ಪಿಟಲ್ ಬತ್ತಿತ್ತೆ ಬ್ರೈನ್ ಆಪರೇಷನ್ ಬತ್ತಿತ್ತೆ ನಮ್ಮ ದಾದ ಮಲ್ತಾ ಮೇನ ಹಾಸ್ಪಿಟಲ್ ಎತ್ತೋದು ಕುಜಲು ಪೂರ ಗೀಸಯ ಕುಜಲ್ ಗೀಸದ ಆಪರೇಷನ್ ರೆಡಿ ಆನಾಗ ಮೇ ಸೀದಾ ಬಲ್ತೊಂದು ಬಂದಲ್ಲಿ ಮಾಂಡೆ ಸಾರಿ ಜನ್ರೆ ಅದತ್ತಮೆ ಈ ಕುಜಲ್ ಪೂರ ಗೀಸಯಾಗ ಬಲ್ತೊಂದು పోయిందే ಯಾ ಲಾಸ್ಟ್ ಟೈಮ್ ಬ್ರೈನ್ ಆಪರೇಷನ್ ಬೈದ್ ನತ್ಯನ್ ಬಕ ಯಾನ್ ಕುಜಲ್ ಗೀಸಯರ್ ಬೈದಿನಿ ಕುಜಲ್ ಗೀಸದ ಮೀಯರ ಬಲ್ತೀನಿ ನಾನು ಆತಾತಾತತೆ ಕುಜಲ್ ಗೀಸದ ಮೀಯರ ಬಲಿ ಪರ ಏನ ಧರ್ಮಸ್ಥಳ ಬೈದಣ ಅವಳ ರಸಿತ್ತನು ನೇ ಹೋಯ್ ಸರ್ತಿ ಕುಜಲ್ ಗೀಸರ ಈ ಸರ್ತಿ ಓವೇನು ದಾದಮ್ಮ ಸಾರಿ ಡಾಕ್ಟರ್ ಸಾರಿ ಈ ಸರ್ತಿ ನಾನು ವೈಕ್ ಬೈದಿನಿ ವೈಕ್ ಕೇನ್ಲೆ ಈ ಸರ್ತಿ ವೈಕ್ ಬೈದಿನಿ ವೈಕ್ ಎನ್ನ ಬಿಪಿ ರೈಸ್ ಆಯ್ನಿ ಅವು ಎಂತ ರೇಸ್ ಆಯ್ನಿ ಓ ಬಿಪಿ ಮೇಡಮ್ ಒಂಚೂರು ಅಕರಂತವರ ದಾಯಕ್ ಎನ್ನ ಒವ್ವು ರೈಸ್ ಹಾಕೊಂಡು ಈ ಪೇಷಂಟ್ ಈರ್ ಕಸಂಟ್ ಎನ್ನ ಬಿಪಿ ರೈಸ್ ಆಯ್ನಿ ಎಂಕೊಂಜಿ ರಿಯಾಲಿಟಿ ಶೋ ಬಿಗ್ ಬಾಸ್ ಅವಡನ್ನು ಬಾರಿ ಮನಸ್ಸಿತ್ತು ನೆಂಕ ಆನೆ ಬಿಗ್ ಬಾಸ್ ಆಯ್ಜಿ ಸುದೀಪ್ ದೆತ್ತೆ ನಾನು ಎಲಿಮಿನೇಟ್ ಮಲ್ತೇರು ಹೌದಾ ಈಗ ಎಲಿಮಿನೇಟ್ ಮಲ್ತೀನಿ ಕೇಳಲೆ ಬಿಗ್ ಬಾಸ್ ತಮಾಷೆನೇ ಅಲ್ಲ ಬಿಗ್ ಬಾಸ್ 15ನೇ ದಿವಸ ಗಂಟೆ 7:30 ಈಗ ಸಕಿಲ ಬಾತಿಂಗ್ಗೆ ಹೋಗುವ ಸಮಯ ಆಪಗೆ ನಿಲ್ಕುತ್ತೀನಿ ಕೇಳಿ ಆಲ ಪಿಕ್ಚರ್ ಆತ ಮೊಬೈಲ್ ಬೈದಿನಿ ಆ ಮೊಬೈಲ್ ತೂಪನ ಪೂರ್ತಿ ಯಾವಳು ನಿಲ್ಕರ ಬತ್ತೈ ಎಂಕ ಪಚ್ಚಿ ತೂ ಕಂದಾಸ ಸಿಸ್ಟರ್ ಆನಂದ ಅವಸ್ಥೆ ಕೇಳ ಡಾಕ್ಟ್ರೆ ಯಾನ ಸಕಿಲತ್ ಸಾರಿ ಕನ್ಫ್ಯೂಷನ್ నువ్వు ಸಿಸ್ಟರ್ ದಾದ ಗೊತ್ತುಂಡೆ दादी डॉक्टर पल्ले दादी पल्ले डॉक्टर चुरा के दिल तेरा चली मैं चली ಉತ್ತಮ ಎಂಚಿನ ಮಾರೆ ಕಾಲ್ ಕಿಲ ಮಾಸೇಜಿ ಕೂಡ ಚೂರ್ ಹಾಕ್ಯಾಕೆ ಈ ಪೇಷಂಟ್ ಈರ್ ಕಸಂಟ್ ಪಾತ್ರೆಯಲ್ಲಿ ಡಾಕ್ಟರ್ ಪಾತ್ರೆ ಐತಾ ಸರಿ ಮಾತಾಡಲಿ ಸಿಸ್ಟರ್ ಮೇಲೆ ಅವಸ್ಥೆ ಕೇಳಿ మరి ఏత సత్తి పంత పర్రపల్లి పర్న ఆరోగ్య ఎడ్డెత్తుంది మీ 24 గంటల పర్పణి ఏత బుద్ధివాదవంత ఆంధ్ర పర్పణ ఉంటావుజి అత్తమే నీకు లాస్ట్ టైం పంత నువ్వు ఎంచికన్ మెన్నడమే నీకు లాస్ట్ టైం పంత పరొచ్చి పర్రబల్లి పర్న హెల్త్ గడ్డెత్తుంది అంచల నీకు పౌడం తీస్తుందండ ఓనస్ మళ్ళీ పంతుము లైట్ పార్ది ఓనస్ మళ్ళీ పంతియాలని ಮಲ್ತಾನೆ ಇರೇ ಕಂಟ್ಲೆ ಅಂದ ಡಾಕ್ಟ್ರೆ ಈರ್ ಪಲ್ನ ಕನೆ ಮಲ್ತೇನ ಏನ ಮಲ್ತಾ ಒನಸ್ ಮಲ್ತನೇಡ್ ತುಮ್ಮ ಇಡೀ ಇಲ್ಲದ ಲೈಟ್ ಬಾರ್ದುಂಟೆ ಅವತ್ತ ಅಂದು ಈರ್ ಫರ್ಪುಜರಿ ಇಜ್ಜಿ ಆರ್ ಫರ್ಪುಜಿರ್ ಆ ರೈಟ್ ಮೀ ಪುನಿ ನೇ ಯಾನ್ ಫರ್ರೆ ಎಂಚ ಕಲ್ತೀನಿ ಗೊತ್ತುನಿ ಎಂಚ ಯಾನ್ ಎಂಚ ಫರ್ರೆ ಕಲ್ತೀನಿ ಇಂಕ ತೆಮ್ಮ ಜೋರ್ ಶುರುವಾಯಿನಿ ತೆಮ್ಮ ಅಂಚೆನ್ ಫರ್ರೆ ಕಲ್ತೀನಿ ನೇ ಓ ಪರ್ನ ತೆಮ್ಮ ಪೋಪುನ ಏ ಹೆಂಗ್ ನಾನ್ ಫರ್ಗೆ ಎನ್ನಮ್ಮೆ ನಾಸ್ತಿ ಇಲ್ಲ ಬದುಕೆ ಹೋತು ನಿಗೆ ತೆಮ್ಮ ಪೋ ಅಂದ ಡಾಕ್ಟರ್ ಏಪಲ್ದ ಮಾಮೂಲ್ದ ಇನ್ನ ಇಂಚಿನದೆ ಎನ್ನವಿದೆ ಅಲ್ಲ ಮಾಮೂಲ್ದಂಡು ಸರಿ ಕೋರು ಸಿಸ್ಟರ್ ಹೌದದಿ ದಾಲಜ್ಜಿ ಅವು ಅಲೆಗೆ ಒಂಜಿ ತಿಂಗಳು ದಿಂಚ ಉಗುರು ಸುತ್ತು ಅಂಚೆ ಎಂಜ ಮಾಡ್ತು ಮಲ್ತಂಗಲ ಗುಣಾಯ್ಜಿ ಐಕ್ ಡಾಕ್ಟರ್ ಬಂಡೇರು ಬಿರೆಲನ್ನು ಬೆಚ್ಚದ ಜಾಗ ಹಿಡ್ದಿ ಓಡೋನು ಐಕಾಲು ಬೆಚ್ಚದ ಜಾಗ ಹಿಡ್ದಿ ಇಟ್ಟಿ ಬೆಚ್ಚ ಅವಡು ನನ್ನ ಬಾಯ್ದುಲೆಗೆ ಏದಿ ಓಡ್ ಬಂದುಂಡ ಬೊಕ ಬೇತಲ ಜಾಗ ಉಂಡತೆ ಈದಾಯಿ ತೆಲಿಪುನಿಯ ಈತನೆ ಟೈಟ್ ಐತನು ಸಾಯ್ತು పోతున్నాడు నీకు సురుటే పండ్రైన నాలాగైనా పెద్ద ముట్టునదే అక్కడ పోతే మరువరవను కొట్టే నా నిన్నే కోరువే చెలువే ದೇ
ಸೇವಿಯರ್ ಹೊರ ಕೊರ್ಪಿ ರಿಜೆಕ್ಟ್ ಫೀಸ್ ಮಾರ್ರೆ ಈ ಪೇಷಂಟ್ ಆವ ಈರ್ ಕಸಂಟೆ ಸಿಸ್ಟರ್ ಕಾಲ್ ಬರೋದು ನಾನು ಅದೇ ಇರೇ ಕಾಲ್ ಬರೋದು ವೈಬ್ರೇಟಿಂಗ್ ಆಗುന്നുണ്ട് ಒಂದು ನಿಮಿಷ ಹಲೋ ಹಲೋ ಓ ಮೈ ಗುಡ್ನೆಸ್ ಅಂತ ಎಸ್ ಥ್ಯಾಂಕ್ ಯು ಸಿಸ್ಟರ್ ದಾದಾ ಡಾಲಜಿ ಎನ್ನ ಅಕ್ಕ ಪ್ರೆಗ್ನೆಂಟ್ಗೆ ಕಾಂಗ್ರಾಚುಲೇಷನ್ ಯಾನ ತಕ್ಕ ಸಿಸ್ಟರ್ ಆಸ್ ಎನ್ ಡಾಕ್ಟರ್ ಅದು ಪಡೋದಿಲ್ಲ ಈರ್ನ ಅಕ್ಕ ಕಾಪುನಿ ಆನ್ ಎಜ್ಜಿ ಪೊಣ್ಣು ಹಿಚಿಚಿ ಆನ್ ಪೊಣ್ಣು ಹಿಚಿಚಿ ಆನ್ ಪೊಣ್ಣು ಆಸ್ ಎ ಪೇಷಂಟ್ ಅದು ಪನಂದುಲ್ಲ ಪೆದ್ದುನಿ ಪೊಣ್ಣೆ ಹಿಚಿಚಿ ಪೆತ್ತುನ ಆನೆ ಪೆದ್ದುನಿ ಪೊಣ್ಣೆ ಹಿಚಿಚಿ ಪೆತ್ತುನ ಆನೆ 1 ಕೋಟಿಗೆ ಚಾಲೆಂಜ್ ಉಳ್ಳೆ ಪೆದ್ದುನಿ ಪೊಣ್ಣೆ ಅದಾತ ಈ ಆತ್ ಗ್ಯಾರಂಟಿ ಎಂಚ ಪಡೋದಿಲ್ಲ ಪೆತ್ತುನ ಪೊಣ್ಣೆ ಎಂದು ఒక పొన్ను పెద్దని ఆన పెద్ద రేపుండే పెద్దుని పొన్నే ತಮಾಷೆನೇ ಅಲ್ಲ. ನಿನ್ನ ಬಿಗ್ ಬಾಸ್ ಮಣ್ಣು ಮಾಡ್ಯಾ ಅದಾತ ಸಿಸ್ಟರ್ మీ ఏత్త మళ్ళ వికృత ಗೊತ್ತುండా అన్న ఎన్న పుదరే వికృత ఎన్న పుదర్ వికృత ಅವೆಂಚೆ వీరకంబ కృష్ణప్ప తల్వార్ ಈ ಪಾತ್ರ ಬಳ್ಳಿ ಅದ ಸಿಸ್ಟರ್ ಒಂಜಿನ ಕೇಳಲಿ ಕತೆ ಕೇಳಲಿ ನಾನು ಒಂಜಿನ ಕಾರ್ ಆಲ ನಿನ್ನ ಕಾರ್ ಆಲ ಮಾಡಿದೆ ನಾನು ಬಸ್ಸುಗೆ ಹೋಗೋದು ಬಸ್ಸುಗೆ ಬೈದೆ ಬಸ್ಸುಗೆ ಬರ್ತದೆ ಬಸ್ಸುಗೆ ಮೇಲಿ ಬಸ್ಸುಗೆ ಮೇಲೆ ಎದುಡು ಪೊಣ್ಣುಂಡು ಬಸ್ಸುಟು ಫುಲ್ಲು ಜನ ಉಂಟು ಕಾಲಿಪೋಯರ ಬಸ್ತಾಗಿ ಮರಳುಂಡ ಪಲ್ಲಿ ಪಾತ್ರ ಬನ್ನಿ ನೋಡು ಪಾತ್ರ ಬಸ್ಸುಟು ಫುಲ್ಲು ಜನ ಉಂಡು ಬಸ್ ಡ್ರೈವರ್ ಚಾಪರ ಪೋತಿ ಹಾ ಚಾಪರ್ದು ಸೀದಾ ಬತ್ತಿ ಡ್ರೈವಿಂಗ್ ಸೀಟ್ ಕುಲ್ಲಿ ಅಡೇಗೆ ಕೀಪಾಡಿ ಡಾಕ್ಟ್ರೆ ಬಸ್ತಾರ ಆಯಿಲ್ ಚೆಕ್ ಮಲ್ಪಲೆ ಡಾಕ್ಟ್ರೆ ಡ್ರೈವರ್ಗೆ ಬಿಡ್ಸಿ ಕುಂಬಾರು ಸ್ಟಾರ್ಟ್ ಮಲ್ಪುಣಿ ಬಂಗೋನು ರಿಪೋರ್ಟ್ ಬರ್ತೀನಿ ಬಸ್ಸು ಸ್ಟಾರ್ಟ್ ಅಂడి ಅಡೇಗೆ ಬಸ್ಸು ದುಮ್ಮು ಬಸ್ತ ಡ್ರೈವರ್ ದಾದ ಮಲ್ತೆ ಅಡೇಗೆ ಬ್ರೇಕ್ ಮಾಡಿ ಅಪಗಂಬೆ ದಾದ ಮಲ್ತೆ ಪೊಣ್ಣನ ಸೊಂಟ ಬತ್ತಿ ನಿಕ್ಲೆ ನಲ್ಲ ಅಂದಾಜ ಇಜ್ಜ ಏತ್ತ ಸತ್ತಿ ಬಂದ್ಬಿಟ್ಟು ನಿಕ್ಲೆಗೆ ಇಂಚಿಕೆಲ್ಲ ನಾನು ಬಂದ್ಪೆ ಇಂದು ಬಸ್ಸು ಫುಲ್ಲು ಜನ ಉಂಟು ಡ್ರೈವರ್ ದಾದ ಮಲ್ತೆ ಚಾಪರ ಬತ್ತಿ ಡ್ರೈವಿಂಗ್ ಸೀಟ್ ಕುಳ್ಳಿ ಅಡೇಗೆ ಕೀಪಾಡಿ ಎನ್ನದಾಲಜ್ಜಿ ದುಂಪಾಡು ಬಸ್ಸು ಸ್ಟಾರ್ಟ್ ಬಸ್ಸು ಸೀದಾ ದುಂಪೋಡು ಅಪ್ಪ ಡ್ರೈವರ್ ದಾದ ಮಲ್ತೆ ಅಡೇಗೆ ಬ್ರೇಕ್ ಮಾಡಿ ಬೇದಾದ ಮಲ್ತೆ ಅಡೇಗೆ ಪೊಣ್ಣನ ಸೊಂಟ ಬತ್ತಿ ನಿಕ್ಲೆ ಮಾರಿಲಿ ನಲ್ಲ ಅಂದಾಜ ಐತೆ ನಿಕ್ಲೆಗೆ ಏತ್ತು ಬಂದ್ಬಿಟ್ಟು ನಿಕ್ಲೆಗೆ ನಾ ಕೂಡ ಅನ್ಪೆ ಬಸ್ ಡ್ರೈವರ್ ಚಾಪರ್ ಯಾವತ್ತೆ ಮತ್ತೆ ಡ್ರೈವಿಂಗ್ ಸೀಟ್ ಇಟ್ಕೊಳ್ಳಿ ಚಾಬಿ ಮಾಡಿ ಬಸ್ ಸ್ಟಾರ್ಟ್ ಆಂಡ್ ಬಸ್ ತುಂಬೋದು ಡ್ರೈವರ್ ಬ್ರೇಕ್ ಮಾಡಿ ಯಾನ್ ಪೋದು ಪೊಣ್ಣನ ಸೊಂಟಡೆ ಡಾಕ್ಟ್ರೆ ಇತ್ತ ಅಂದಾಜ ಅಂಡಿ ಎಂಕೆ ಕಾಡೆ ಅಂದಾಜಾತಂಡೆ ಹೌದು ಸ್ವಾಮಿ ತಮಾಷೆನೇ ಅಲ್ಲ. ಇರ್ನದಾದಿ ನನ್ನ ಏಪ ಬಸಿಟ್ಟು ಪೋಯಾರೆ ದಾಯಗ ಸೊಂಟ ಬತ್ತರೆ ಇರ್ನ ಸೊಂಟ ತೆರಾಪುಜಿ ನಾನೇ ಇರಗ ಸೊಂಟ ನೆಜ್ಜಿ ಈಲ ಒಂಜಿ ಸಿಸ್ಟರ್ ಕರ್ಮದಲ್ಲಿ ನೀ ಅಲ್ಲಿಗೆ ಏನು ಪಾಪ ಪುಣ್ಯ ದೂದು ಸಿಸ್ಟರ್ ಬೇಲೆ ತೆತ್ತು ಕೊಡ್ತೀನಿ ಆಲ್ ದುಮ್ಮ ಸಿಸ್ಟರ್ ಅತ್ತು ಆಲ್ ದುಮ್ಮ ಕುಡ್ಲಾಡು ಸೆಂಟರ್ ಇತ್ತಲ್ಲ ಸಿಟಿ ಸೆಂಟರ್ ಡಿ ಅತ್ತತ್ತು ಮಸಾಜ್ ಸೆಂಟರ್ ಓ ದೇವ ಮಲ ಅವಳು ಹೌದಾದ ಗಂಟೆ ಆ ಮಸಾಜ್ ಎಂಡ್ ಮಲ್ತೀನಿ ದದಿ ನಿನ್ನೆ ಸೋಗಲೆ ಯಾವ ಈ ಎಂಕ್ ಬೇಲೆ ದೆತ್ತುಕೊರ್ನೇಕ್ ಯಾನಿಕ್ ಫ್ರೀ ಅದು ಮಸಾಜ್ ಮಾಡ್ತೀಜ ಇರ್ಲ ಅಂತಾರ ಅರೆಗ ಎಂಚ ಎಂಚ ಒಂದ್ ಸೆಕೆಂಡ್ ಡಾಕ್ಟ್ರೆ ದಾದ
ಹೌದಾನೆ ಗಂಟೆ ಬರ್ಪುಜ್ಜಿ ಐಟ್ ಬರ್ಪುಜಿ ಐಶ್ವರ ಪಿಕಾಕ್ ಸಿಸ್ಟರ್ ಓಣು ಪಿಕಾಕ್ ಓಣು ಡಾಕ್ಟ್ರೆ ನಮ್ಮ ಹಾಸ್ಪಿಟಲ್ ದ ಬರಿಟ್ ಕುಕ್ಕುದ ಮರಜ್ಜ ಐಟ್ ಬಯ್ಯಾನಗೆ ಪಲ ಪಿಕಾಕ್ ಬತ್ತು ಕುಲ್ಲುಂಡಿ ಯಾನೈಕ ಆಮ್ ಕೊರ್ಪೆ ಎಂಕ್ ಪಿಕಾಕ್ ಪಂಡ ಮಸ್ತ್ ಇಷ್ಟ ಅಂತ ಅಂದಿದೆ ಪಿಕಾಕ್ ಏತು ಶೋಕದ ಪಕ್ಷಿ ಆತ ಅವಿತ್ತ ತುಯ್ಯರ್ನೇ ಇಜ್ಜಿ ಈ ಮಾರಿಲು ಸುಕ್ಕ ಕಬಾಬು ಚಿಲ್ಲಿ ಮಂತ ತಿನ್ಪುಂಡಿ ದಾದೆ ಪಿಕಾಕ್ ಪಂಡ ದಾದ ದಾಲೆ ಗೊತ್ತಿಜ್ಜಂದೆ ಕೋರಿ ಆತ ಈ ಸೈತ್ ಗೊತ್ತಿನಲ್ಲ ಕಬಾಬು ಸುಕ್ಕ ಬನ್ನಗನೆ ಅಂದ ಜಾನಿ ಕೋರಿದ ಸೈಡೇ ಫನ್ ಪುನಿಂದು ನವಿಲು ಅದೇ ಇನ್ನ ಪಿಕಾಕು ಸೂದಿನಂಚಿ ಕಬೂತರ್ದು ಎಂಕ್ಲಿಲ್ಲಲ್ಲಿ ಏತು ಕಬೂತರ್ ಬಣ್ಣ ಮಸ್ತ್ ಇಷ್ಟ ನದೇ ಕಬೂತರ್ ಬಂಡ ಗೊತ್ತುಂಡ ನಿಕ್ಕೆ ಕಬೂತರ್ ಫಂಡ ಗೊತ್ತುಂಡ ನೀ ಅಲ್ಲಿ ನಿಕಲೆದ್ರು ಚಲ್ಲು ಅಲ್ಬನಿ ಕಬೂತರ್ ಫಂಡ ಗೊತ್ತುಂಡ ನಾನೇ ಕಬೂತರ್ ಬಂಡ ಗೊತ್ತಿದ್ದೆ ಎಂಕನ್ನತ್ ಮುಲ್ಪ ಇತ್ತಿನಕ್ಲೆಗೆ ಮಾತಿರ್ಗಲ ಗೊತ್ತುಂಡು ಕಬೂತರ್ ಫಂಡ ಕಕ್ಕೆ ಎಂಕ್ಲೆಗೆ ಇತ್ತೆ ಗೊತ್ತಾಯ್ನಿ ಮುಲ್ಪ ಇತ್ತಿನಕ್ಲೆಗೆ ಮಾತಿರಲ್ಲ ಇತ್ತೆ ಗೊತ್ತಾಯ್ನಿ ಕಬೂತರ್ ಪಂಡ ಕಕ್ಕೆ ಅದೇ ಕಬೂತರ್ ಬಂಡ ಪುದ ಅಂದು ನಿಕ್ಕಲ ಇಲ್ಲದ ಕಬೂತರ್ ಸಪೂರ ಪತೆ ಅವಿರಗಿಂಚ ಗೊತ್ತು ಇರೆಗ ತಿನ್ರೆಗೆ ನುಪ್ಪಿಜು ಕಬೂತರ್ ಗುಪ್ಪ ಈರ್ ಕಸಂಟ್ ನದೇ ಬಗೊಂಡತ ನಿಂಗ್ಲ ಕಬೂತರ್ ಹೆಚ್ಚು ರಾಪುನೇ ಅನ್ನ ಮೊಕಲ ಕಬೂತರ್ ರಾಪುನೇಜಿ ಹೌದಾ ಅದರ ಚಮ್ಮಲ್ ರಾಪಲ್ हमारी एंट्री यार दिल में बजी घंटी यार ಅದೇ ಬಗೊಂಡತ ಕಬೂತರ್ ತೂದು ನಾನು ಪದ ಬಂದ್ಪುಂದೆ ಎಂಜ ಕಬೂತರ್ ಜಾ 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 ನಿ ನಮ್ಮಡೆ ಜಾ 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 ಉತ್ತಮೆ ಆಹಾ ನಿಕುಲಂಜ ಅವಸ್ಥೆನೆ ಮಾರ ಒರ್ತಿನ ಕಬೂತರಿ ಒಕ್ಕೊರ್ತಿನ ಪಿಕಾಕ್ ಐಟ್ ಎನ್ನ ಎಂಕ ಕೋಗಿಲೆ ಪಂಡ ಏತ್ ಇಷ್ಟ ಗೊತ್ತುನಾ ಡಾಕ್ಟ್ರೆ ಕೋಗಿಲೆ ನೋ ಕೋಗಿಲೆ ಬರ್ಸಗ ನನೆತ್ತನ ಅನ್ನದ ದೈ ಕಫಂಡು ನಮೇ ಇನ್ನು ಕಾಮಿಡಿ ಅಮ್ಮೆ ನೆಕ್ಕಿ ಏರನ ಕಾಮಿಡಿ ಬಂದ್ಪೇರ ಕಾಮಿಡಿ ಪಂಡ ಎಂಚೆ ಇಪ್ಪಡು ಗೊತ್ತುನಾ ಡಾಕ್ಟ್ರೆ ಇರ್ನ ಕಾಮಿಡಿಗೆ ಸೂಬುರ್ನು ಎನ್ನ ಈ ತಿಂಗಳು ದಿಂಚ ಸಮ್ಮಲ ಹೆಚ್ಚಾವಡು ಇಂದು ಕಾಮಿಡಿ ಇಂಚಿತ್ರ ಕಾಮಿಡಿ ಮತ್ತೆ ಬರಡು ಇಂಚಿತ್ರ ಕಾಮಿಡಿ ಬೋಡುದಿ ನಮೇ ಕಾಮಿಡಿ ಪಂಡ ಅವಳು ತುಲಂಬೆ ಇಂಚಿತ್ರ ಕಾಮಿಡಿ ಬರಡು ನದಿ ಇಂಚಿತ್ರ ಮತ್ತೆ ಕಾಮಿಡಿ ಮತ್ತೆ ಎತ್ತಿನ ನನ್ನ ಮೊಬೈಲ್ಗೆ ಮೆಸೇಜ್ ಮಾಡ್ಪಾವ ಭಾಷ ಕೆಟ್ಟನಾರೆ ನೇ ಇದಕ್ಕೆ ಸಂಬಳ ಹೆಚ್ಚ ಮಲ್ತಿ ಕೂಡ್ಲೆ ಅವು ಕಾಮಿಡಿ ಐತಿ ನೇ ಈ ರಿಂಚೇನೆ ಮಲ್ತಾರ್ದಾನೆ ಯಾ ನರ್ಸ್ ಬೇಲೆ ಬುಡ್ಪೆನ್ ಸಿಸ್ಟರ್ ದಾದ ಬಣ್ಣೀರು ನರ್ಸ್ ಬೇಲೆ ಬುಡ್ಪೆ ಅಪಗಂಡ ಇದ್ದೆ ಬೇಲೆನಾ ಎಕಡೆಂಜಿನ ಮಾತು ಡೈಲಾಗ್ ಕೊರಿಯರ್ ಇರು ನರ್ಸ್ ಬೇಲೆ ನಮ್ಮ ಆರೋಗ್ಯವಂತಿರ ಮಾತಿರಲ್ಲ ಆರೋಗ್ಯವಂತಿರದೇ ಕಡಪಡೋಡು ಅಂತ ಇಂಚ ಮತ ಬಂಡಾರೆ ದೇಶಕ್ಕೆ ಹೊರಪಡ ಕೊಡುಗೆ ಎಂದು ಬಂಡಾರಿರು ಅವು ಆಕುಲ್ ತಾಟಿ ಒಟ್ಟೆರೆ ಬಂತೀನಿ ನಿಕ್ಲೆಗೆ ತಾಟಿ ಬಟ್ನ ಕೆಟ್ಟೆ ಅಪ್ಪಣ ರಿಯಲ್ ಲೈಫ್ ಫುಡ್ ಮಲ್ ತೋಚ್ಪಾಲೆ ಪಂಡ್ರೆಗೆ ಸುಲಭ ಅದೇ ಅಂದತೆ ಇಚ್ಬಲೆ ಸಿಸ್ಟರ್ ನಮ್ಮ ಬೈದಿಂದೆ ನಮ್ಮ ಬೇಲೆದಾದ ಆನ ಬ್ರೈನ್ ಆಪರೇಷನ್ ಸಿಸ್ಟರ್ ತೂಪುನದ ಮೇಗ ಇಂಜೆಕ್ಷನ್ ಕೊದು ಮತ್ತೆ ತಪ್ಪಲೆ ಇತಿ ನಿಕುಲು ಮಾತ ನಿರೀಕ್ಷೆ ಮಲ್ಪುನ ಬಂಚಾರ ತಿಳಿಪೇರೆ ಕಾಪುನ ಗಪ್ ಮಾತಿ ತಪ್ಪುನ ಗಪ್ ದೆಬ್ಯಾರ ದೆಬ್ಯಾ ಸಿಸ್ಟರ್ ರೆಡಿ ಆತಾ ರೆಡಿ ಸಿಸ್ಟರ್ ಮೆಕ್ಡಾಲ್ ಇಂಜೆಕ್ಷನ್ ಕೊರ್ಲೆ ಮಾಲುಂಡೆ ಮೆಕ್ಡಾಲ್ ಮಾಲುಂಡ ಮಾತಿ ತಪ್ಪೋಣ ಇಂಜೆಕ್ಷನ್ ಮೆಕ್ಡಾಲ್ ಗೊತ್ತಲ್ಲ ಕೊರ್ಲೆ ಸಿಸ್ಟರ್ ರೆಡಿ ಬೇಗ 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 ಕೊರ್ಲೆ ಮಾರ್ರೆ ಸಾವು ಅನ್ನ ಯಾನ್ ಗೋಸ್ಪತ್ರೆ ಬೈದಿನಿ ಜೆಪ್ಯಾ ಪೇಷಂಟ್ ಇರ್ ಕಸಂಟ್ ತಮಾಷೆನೇ ಅಲ್ಲ ಅವು ಉಮಿಲ್ ತುಚ್ಚಿಲಾಗತ್ತನೆ ಸಿಸ್ಟರ್ ಮತಿ ಹೊರ ಮತಿಯೇ ಹೋಗಿಲ್ಲ ಹೊರ ಮತಿ ತಪ್ಪಲೆ ಮಾರೆ ಬೇಗ ಇರ್ನೇಂಜನ ಗಗ್ಗರ್ ತೆಚ್ಚಿಲುಂಡೆ ಸ್ವಾಮಿ ದೇವರೇ ಬದುಕನ್ನಲ್ಲ ಒರಿನಲ್ ನೆಟ್ಟೆ ತಮಾಷೆನೇ ಅಲ್ಲ ಮತಿಯೇ ಹೋಗಿಲ್ಲ ಹೊರ ಮತಿ ತಪ್ಪಲೆ ಮಾರೆ ಬೇಗ ಸಾಯ್ತು ಬೇರೆ ಡಾಕ್ಟ್ರೆ ನೆಕ್ ಮರ್ದಿ ಎಂಡಂಡು ವಾ ಲಕ್ಕೋರ ಬ್ಯಾಗ್
ಅದ ಸಿಸ್ಟರ್ ತುಂಬಾ ಮೆಕ್ಡೊಂದು ಇಂಜೆಕ್ಷನ್ ಕೊಂಡು ಆಂಡಲ ಮೇಲೆ ಮತ್ತಿ ತತ್ತಿಜ್ಜಿ ಯಾನು ಟ್ರೇಡ್ ಹಾಕಿ ಆಂಡಲ ಮತ್ತಿ ತತ್ತಿಜ್ಜಿ ಸಿಸ್ಟರ್ ಈರ್ದಾದ ಮಲ್ತೀನಿ ದಾಲಜ್ಜಿ ಡಾಕ್ಟ್ರೆ ಖಾಲಿ ಆಯ್ನ ಒಂಜಿ ವಾರದ ಹಾಸ್ಪಿಟಲ್ದ ಬಿಲ್ಲು ತೋಜೈ ಮಾಗೆ ಪರ್ಚ ಇನ್ನು ಮತಿಯೇ ಬರಲ್ಲ. ಕೆಲವು ಸಲ ಪಾತ್ಯರ್ನಾಗ ಚೂರು ಅನಾಥ ಡಬಲ್ ಮೀನಿಂಗ್ ಬರಂದ್ಲಕ್ಕ ಸ್ವಲ್ಪ ಜಾಗ್ರತೆ ಮಾಡಿ. ಈತನೆಟ ಓಲಾ ಒಂದಿನ ಏರ್ಲಾ ತುವಂದಿನ ದುಬೈ ಗಾದೆ ಕೋಪೆ ತುರಿದಿನ ಕುಸಾಲ್ದ ಎಗ್ಗೆನು ಬಲೆ ತಿಳಿಪಾಲೆಲೆಸ್ ಕಾಪುದ ಪ್ರಶಂಸಾ ಕೂಟೊಡ್ದು ಮುರಿದು ಬರ್ರಂಡು ನಮ್ಮ ಪರ್ಬೋಡು ಶಾಸ್ತಾವ್ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಡಿಸೆಂಬರ್ 12 ತಾರೀಕಿಗೆ ಬಲೆ ತಿಳಿಪಾಲೆ ತುಳು ಪರ್ಬೋಡು ನಡಪರ ಉಂಡು ಬಲೆ ತಿಳಿಪುಲೆ ಮೊದಲ ಕೇನ್ ಪ್ರಾಪರ್ಟೀಸ್ ಕುಡಲ ತೆಲುಪುಗ ಎಸ್ಎಲ್ ರಡ್ಡೆತ್ತ ಈ ಕುಸಾಲ್ದ ಪಂತದ ಈ ಪೊರ್ತುಡು ನಿಕಲ ದುಂಬದಿ ಕಡೆ ತನ್ಕುಲೆ ಕುಸಾಲ್ನ ಮೆರೆಪಾಯಿ ನಕಲು ಹರಿಣಿ ಕಲಾವಿದೇರ್ ಬಿಸಿ ರೋಡು ಅಕಲ್ನ ಕುಸಾಲ್ದ ಚಾತುರ್ ಪೆಂಚಾಂಡ್ ಕೇನ ಚಿತ್ರ ಪುರ್ತು ಸುರುಟಾದ ಪರಮ ಪೂಜ್ಯ ಶಿರೂರು ಸ್ವಾಮಿಳ್ಳ ಹರಿಣಿ ಕಲಾವಿದರು ಪರಿಪರ್ಲು ಮಲ್ತಾರೆ ಎಡ್ಡೆ ಪಂಚಸ್ಪುರ ಇತ್ತಂಡು ಖುಷಿ ಅಂಡ್ ಕೆಲವು ಸಲ ಪಾತ್ಯರ್ನಾಗ ಚೂರು ಅನಾಥ ಡಬಲ್ ಮೀನಿಂಗ್ ಬರಂದ್ಲಕ್ಕ ಸ್ವಲ್ಪ ಜಾಗ್ರತೆ ಮಲ್ಪಡು ಹೆಚ್ಚಿಗೆ ಇದೆಲ್ಲ ಪಡ್ಪುಜ್ಜಿ ನಿಗಲಿಗೆ ದೇವರೆಡ್ಡೆ ಮಲ್ಪಡು ಸಂತೋಷ ಸ್ವಲ್ಪಲು ಸ್ವಾಮಿನ ಅನುಗ್ರಹದ ನುಡಿತಿಕಡೆ ಎತ್ತ ವಿಜಯಣ್ಣ ಇರಗೆಂಜಾಡ್ ಅರುಣನ ಯಾನ್ ಏಪಲ ಪನ್ಪೆ ಇದಕ್ಕೆ ಮಸ್ತ್ ಟ್ಯಾಲೆಂಟ್ ಉಂಡು ಇರಡ ಈರ್ನ ಕೆಪಾಸಿಟಿ ಮಸ್ತ್ ಲಾಯ್ಕೊಂಡು ಒಂದು ಈ ಪರ್ಫಾರ್ಮೆನ್ಸ್ ನಿಖಿಲ್ನ ಟೀಮ್ದ ತೋಜು ನಂಗೆ ಇತ್ತದ ಪರ್ಫಾರ್ಮೆನ್ಸ್ ಭಾರಿ ಇದ್ದ ಪರ್ಫಾರ್ಮೆನ್ಸು ಪಂಚಿಸ್ಲ ಲಾಯ್ಕತ್ತಂಡು ಥೀಮ್ಲ ನಿಖಲ್ನ ಹೊಸತ್ ಕಾನ್ಸೆಪ್ಟ್ಲ ಏನೆಲ್ಲಕೊಂಡು ಒಂದು ಹಾಸ್ಪಿಟಲ್ದ ಇತ್ತ ಮುಟ್ಟ ಉಲ್ಲ ಆತುಜಿ ಭಾರಿ ಲಾಯ್ಕಂಡು ನಂಗೆ ಐ ಥಿಂಕ್ ಮಚ್ ಬೆಟರ್ ದೆನ್ ದ ಫಸ್ಟ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಭಾರಿ ಎಡ್ಡ ಮಂತರು ಪಂಚಿಸ್ ಲಾಯ್ಕತ್ತಂಡು ದಿಸ್ ಈಸ್ ಯುವರ್ ಸ್ಟ್ಯಾಂಡರ್ಡ್ ಅರುಣ್ ಒಂದು ನೀರಿನ ಕ್ಲಾಸ್ ಒಂದನ್ನ ಸ್ಟ್ಯಾಂಡರ್ಡ್ ನಿಖಲು ಪೂರ 4 ಜನ ಎಲ್ಲ ಇಂಚನೆ ಪರ್ಫಾರ್ಮೆನ್ಸ್ ಮಂತೋಡು ಪುಡಿ ಏಪಲ ಯಾ ನಿಖಲಿಗೆ ಏಪಲ್ಲ ಒಂಚೂರು ಬೇಜಾರು ಪಾತ್ರ ಮಾತ್ರ ನಿಖಲ್ನ ಮೆತ್ತು ಒಂಚೂರು ಎಂಕ್ ಕಾನ್ಫಿಡೆನ್ಸ್ ಉಂಡು ನಿಖಲ್ ಎಡ್ಡೆ ಮನ್ಪುರ ನಾವು ಇನ್ನಿತ್ತೆ ತೋಚು ನಿಂಗೆ ಭಾರಿ ಎಡ್ಡೆ ಲೈಕ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸ್ವಲ್ಪಲು ಎತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅರುಣ್ ಬ್ಯಾಕ್ ಟು ಫಾರ್ಮ್ ಗ್ರೇಟ್ ಪರ್ಫಾರ್ಮೆನ್ಸ್ ವಂಡರ್ಫುಲ್ ಸುರುಡ್ದು ಕಡೆ ಮುಟ್ಟಲ್ಲ ಇಟ್ ವಾಸ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಅವಾರ್ಡ್ ನಿಖಲ್ನ ಥೀಮ್ ಅವಾರ್ಡ್ ಐಕತಕ್ಕ ಜೋಕ್ಸ್ ಐಕತಕ್ಕ ಪಂಚಸ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ದಿಸ್ ಇಸ್ ಅರುಣ್ ಚಂದ್ರ ನೆತ್ತ ವಿಷಯ ಬೇತ ದಾಲ ಪಾತಿರಜಿ ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಅರುಣ್ ಹ್ಯಾಟ್ಸ್ ಆಫ್ ಕಂಗ್ರ್ಯಾಚುಲೇಷನ್ಸ್ ಸ್ವಲ್ಪಲು ಬಾರಿ ಸೋಕದ ತೀರ್ಪುಗಾರನ ತೀರ್ಪುದ ನುಡಿ ತೆಗೆದಂಡು ಅರುಣ್ ಚಂದ್ರರೇ ಬಹುಶಃ ಆ ತೀರ್ಪುದ ನುಡಿಕಲ್ ನನ್ನ ಮಿತ್ತಿಗಿನಕಲ್ನ ಆ ಕುಸಲ್ದ ಚಾತುರ್ನು ಕೊಡಲಾತಿ ಎತ್ತರ ಕೊನಡೆ ಬಂದ ಪನೊಂದು ಬದಲೆ ಕೇನ್ ಪ್ರಾಪರ್ಟೀಸ್ ಕೊಡಲ ತಿಳಿಪಾಲೆ ಎಸ್ಎಲ್ ರೆಡ್ಡೆತ್ತ ಈ ಸಂಚಿಟ್ ನಿಕಲ ದುಂಬದಿ ಕಡೆ ಕುಸಲ್ದ ಚಾತುರ್ಪುಣ್ ಬೆನಪೈನಕಲು ಹರಿಣಿ ಕಲಾವಿದರು ನೆತ್ತಡೆ ಸಹಕಾರ ಕೊಡ್ತಿನ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಿನ ಮಾತಿರಗಳು ಸ್ವಲ್ಪ ಸಂದಾದ ಈ ಒಂದು ಕೂಟನ್ನು ಮೂಲ ಉಂಡು ಮಲ್ಪರ ಕಾರಣಕರ್ತರ ಅಂಚಿತಿನ ಪೂಜ್ಯ ಶಿರೂರು ಸ್ವಾಮಿಗಳಿಗೆ ಸ್ವಲ್ಪ ಸಂದಾದ ತೀರ್ಪುಗೌರರು ಆಯ್ನ ಚಿತ್ತಿನ ನಮ್ಮ ಡಾಕ್ಟರ್ ಶಿವಶರಣ ಶೆಟ್ರ್ ಅಂಚನೆ ವಿಜಯನಾಥ ವಿಠಲ್ ಶೆಟ್ರಿಗೆ ಸ್ವಲ್ಪ ಸಂದಾದ ಮಾತ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಸ್ವಲ್ಪ ಸಂದಾದ ಇನ್ನಿತ ಹೇಗಿರ್ದಾಗ ತಂದಿಲ್ಲ ಸ್ವಲ್ಪ ಈತನೆಟ ಓಲಾ ಒಂದಿನ ಏರ್ಲಾ ತುವಂದಿನ ದುಬೈ ಗಾದೆ ಕೋಪೆ ತುರಿದಿನ ಕುಸಾಲ್ದ ಎಗ್ಗೆನು ಬಲೆ ತಿಳಿಪಾಲೆಲೆಸ್ ಕಾಪುದ ಪ್ರಶಂಸಾ ಕೂಟೊಡ್ದು ಮುರಿದು ಬರ್ರಂಡು ನಮ್ಮ ಪರ್ಬೋಡು ಶಾಸ್ತಾವ್ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚಿನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಡಿಸೆಂಬರ್ 12 ತಾರೀಕಿಗೆ ಬಲೆ ತಿಳಿಪಾಲೆ ತುಳು ಪರ್ಬೋಡು ನಡಪರ ಉಂಡು ಬಲೆ ತಿಳಿಪುಲೆ